ಹಾ ರಾಹುಲ್ ತೂವರಿಜ್ಜಿ ಮಾರೆ ಸುಮಾರು ವರ್ಷ ಅದ ಒಂಜಿ 3 ವರ್ಷ ಅಣ್ಣ ಯಾನ್ ಕೋಡೆ ಬತ್ತನೆ ಅದು ಬೇಡ್ದು ಅಂದ ಇದಾದ ಒಂದು ಒಳ್ಳೆಯ ದಾಲೆಜ್ಜ ಬೇರೆ ಇಜ್ಜ ನಟ ತಿರ್ಗೊಂದಿಲ್ಲ ಇತ್ತಲ್ಲ ಕಿಂಚಿನ ಅವಸ್ಥೆ ಮಾರೆ ನಿಕ್ಕೆಡ್ಡೆ ಸಂಬಳ ಉಂಡ ಅಂದತ ಬುಕ್ಕ ಎಂಕೆಟ್ಟೆ ಸಂಬಳ ಉಂಡು ಎಂಕ್ 80,000 ಮಟ್ಟ ಸಂಬಳ ಉಂಡು ಅತ ಹಾ ಬ್ಯಾಂಕ್ ದೊಡ್ಡ ಉಂಡ ಅಂದ ಬ್ಯಾಂಕ್ ದೀಪುಜಿ ಏನು ಕಾಸು ಬುಕ್ಕ ಬ್ಯಾಂಕ್ 50,000 ಕಟ್ಟಾದು ಎಡ್ದು ಬ್ಯಾಂಕ್ ದೀಪುಜಿ ಇಲ್ಲಲ್ಲಿ ಗೋಡ್ರೇಜ್ ದೀಪ ಬೀಗ ಬೀಗನ್ನ ರೈಟ್ ಇಪ್ಪುಂಡು ಯಾಣೊಂಜಿ ನರಮಣಿ ದೀಪೋಜಿ ಎನ್ನೊಟ್ಟಿಗೆ ಇಪ್ಪುಂಡು ಸೇಫ್ಟಿ ಬುಕ್ಕ ಏನು ರಾತ್ರಿ ಜಪ್ನಗುಂಡತ ಮಂಚದ ರೀತಿ ರೂಪುನ ಏರೆಗ್ಲ ಪಂತುಜಿ ಗೊತ್ತುಂಡ ಒಂಜಿ ನರಮಣಿ ಗೊತ್ತಿಜಿ ಎಂಕ್ ಬಂಡದ ಅತ್ಯಾ ಇಲ್ಲಿ ಪೊಸತ್ ಮಂತಗೆದ ಇಲ್ಲ ಹೊಸತ್ತೆ ಕಟ್ಟಿನತ ದುಮ್ಮದಿಲ್ಲತ್ತಿತ್ತೆ ಸೋಕುಂಡು ಬಾರಿ ಸೋಕುಂಡುತ್ತೆ ಬಾಕಿಲ ಇತ್ತುಂಡು ಪಿದೇವರ ರಡ್ಡು ಬಾಕಿಲುಂಡು ಒಂಜಿ ಪಿದೆ ಇದೆ ಒಂಜಿ ಎದುರುದ ಹಾ ನಿನ್ನ ರೂಮಿಗೆ ಮುಟ್ಟೊಂಡ ರೂಮುಗು ಮುಟ್ಟನೆ ಬಾಕಿಲು ಹಾ ದಾಯಕೇನೆ ದಾಲೆಜ್ಜ ಎಂಕ್ ಸೆಟ್ಲ್ ಆವಡತ ನಿಜ ನಾನು ಎಣಿಜಿನ ಲೈಫ್ ಸೆಟ್ಲೆ ಇಲ್ಲಡಿ ಇರ್ಪುರ ಇಪ್ಪುನ ಇಲ್ಲಲು ಯಾನು ಅಮ್ಮ ಸಂಗಡಿ ಪೊಪ್ಪದು ಬೇಡುಲೇರು ಹಾ ಮುಜೆ ಜನ ನಿದ್ರೆ ಅರ್ಪುನ ರಾತ್ರಿ ಬುಕ್ಕ ನಿದ್ರೆ ಬರಂದೆ 2 ಗಂಟೆ ರಾತ್ರಿ ಎಡ್ಡೆ ನಿದ್ರೆ ಅರ್ಪುಂಡು 2 ಗಂಟೆಗೆ 2 ಗಂಟೆ ಏಪಲ ಲೇಟ್ ಆಪುಂಡು ಜಪ್ನಾಗ ಹಾ ಬಲ್ಪು ಲಕ್ಕುನ ಬಲ್ಪು ಲಕ್ಕುನಾಗ 10 ಗಂಟೆ ಹಾ ಈಗ ಅప్పుడు ಎಂಚಲ್ ಎಸ್ಕೇಪ್ ಅನ್ಪೋಲಿ ಎಡ್ಡೆ ಟೈಮು ರಾತ್ರಿ ಪಕ್ಕ ನಿದ್ರೆ ಅವ್ರು ಒಂಜಿ ಕೆಲಸ ಅನ್ಪು ಬೇಡ ಒಂಜಿಲಿ ಕೋರಿ ಬತ್ತಲ್ಲ ದಾಯಿಗೆ ಯಾನಿಲ್ಲಡ ಅರ್ಪೆ ಬರ್ಪಣ ಬಲ ನಿಕ್ಕೆ ಎನ್ನ ರೂಮ್ ಜಪ್ಪೋಲಿ ಆರಾಮ್ಸೆ ಜಪ್ಪೋಲಿ ಅವು ಇಂಕ್ಲವೇ ಬಡಿತನ ನಿನ್ನ ಸತ್ಯ ಲಕ್ಕ ಪೂಜಿಜಿ ಮಗ